ಕೊರೋನಾ ಲಾಕ್ಡೌನ್ ಬೊಕ್ಕ ಸರ್ಕಾರದ ನಿಯಮ ಪ್ರಕಾರ ದೇವಸ್ಥಾನ, ದೈವಸ್ಥಾನ, ಭಜನಾ ಮಂದಿರಲೆಗ್ ಸಾರ್ವಜನಿಕ ಪ್ರವೇಶ ನಿರ್ಬಂಧ ಇನಿರ್ದ್ ಸಡಿಲಿಕೆಯಾದಿತ್ತದು. ಕುಂಪಲ ಶ್ರೀ ಬಾಲಕೃಷ್ಣ ಮಂದಿರಡ್ ದೇವರೆಗ್ ಸಾಮೂಹಿಕ ಎಣ್ಣೆದೆಣ್ಣೆನು ಸಮರ್ಪಣೆ ಮಲ್ಪನ ಮೂಲಕ ಸುರುತನ ಸೇವೆಯನ್ನು ಸೋಮವಾರ ಸಂದಾಯರು. ಮಂದಿರದ ಅಧ್ಯಕ್ಷರು ಶ್ರೀ ಸತೀಶ್ ಕುಂಪಲ, ಪ್ರಧಾನ ಅರ್ಚಕರು ಶ್ರೀ ಉಗ್ಗಪ್ಪ ಟೈಲರ್ ಎಣ್ಣೆದೆಣ್ಣೆನು ಸಮರ್ಪಿಸಾದ ಭಕ್ತರನ ಪ್ರವೇಶಗ್ ಚಾಲನೆ ಕೊರಿಯರು. ಸ್ವಲ್ಪ ಹಾಕಿಲ್ಲ ಸುಶೀಲ. ಅದು ಫುಲ್ ಆಗ್ಬೋದು. ಅಲ್ಲ, ಒಂದು ಸ್ವಲ್ಪ ಸ್ವಲ್ಪ ಕೊರಲಿ ಮೇರೆ ಪೂರ. ಯಾ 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 ಕೊರಲಿ. ಹಾಂ, ಕೊರಲಿ. ಓಕೆ, ರೆಕಾರ್ಡ್ ಪಾಡು, ರೆಕಾರ್ಡ್ ಪಾಡು. ದೇವಸ್ಥಾನ, ದೈವಸ್ಥಾನ, ಭಜನಾ ಮಂದಿರಲೆಡು ಮಾತೆಟ್ಲ ಅಧಿಕೃತವಾದ ಸೇವೆ, ಪೂಜಾ ವಿಧಿವಿಧಾನಲು ನಡಪಾವಳಿ ಪನ್ಪಿನ ಸರ್ಕಾರದ ನಿಯಮ ಪ್ರಕಾರ ಇನ್ನು ವಿಶೇಷವಾದ ದೇವರಿಗೆ ಎಳ್ಳೆಣ್ಣೆ ಸೇವೆ ಕೊರ್ಪನ ಮುಖಾಂತರ ದೇವರಿಗೆ ವಿಶೇಷ ಸೇವೆ ಕೊರ್ಪನ ಪ್ರಯತ್ನ ಮಂದಿರದ ಮಾತಾ ಸದಸ್ಯರು ಸೇರಿದ ಮಲ್ತದ ಪಂಡದು ಶ್ರೀ ಸತೀಶ್ ಕುಂಬಲ ತೆರಿಪಾಯರು. ಈ ವಿಶೇಷವಾದ ಇನಿ ಪೂಜೆ ಈ ಸರ್ಕಾರದ ನಿರ್ದೇಶನದನ್ವಯ ಇನ್ನಿರ್ದ ಬಕ್ಕ ಸಾಮೂಹಿಕವಾದ ದೇವಸ್ಥಾನ, ದೈವಸ್ಥಾನ ಬೊಕ್ಕ ಭಜನಾ ಮಂದಿರಲೆಡ್ ಮಾತೆರೆಡ್ಲ ಅಧಿಕೃತವಾದ ಸೇವಾ ಸೇವೆ ಬೊಕ್ಕ ದೇವಸ್ಥಾನದ ಪೂಜಾ ವಿಧಿವಿಧಾನಗಳನ್ನು ನಿರಂತರವಾದ ದುಂಬುದಲಕ ನಡಪವನ ಬಗ್ಗೆ ಚಿಂತನೆ ಮಲ್ತಿನ ಇನಿ ವಿಶೇಷವಾದ ದೇವರಿಗೆ ಎಳ್ಳೆಣ್ಣೆ ಸೇವೆ ಕೊರ್ಪುನ ಮುಖಾಂತರ ದೇವರಿಗೆ ವಿಶೇಷವಾದ ಅಂಚಿನ ಸೇವೆ ಕೊರ್ಪುನ ಅಂಚಿನ ಪ್ರಯತ್ನಲೇನು ಮಂದಿರದ ಮಾತ ಸದಸ್ಯರು ಸೇರ್ದಿನಿ ಮಲ್ದ. ಆ ಸೇವೆಯನ್ನು ದೇವರು ಸಂಪೂರ್ಣವಾದ ಸ್ವೀಕಾರ ಮಂತ್ ಎಂಕ್ಲೆ ಮಾತೆರೆಗ್ಲ, ಇಡೀ ಊರುಗು ಬರ್ಪುನಂಚಿನ ಸಂಕಷ್ಟಲೇನು ಪರಿಹಾರ ಮಲ್ತದ ಕಾಪಾಡುವ ಕಾಪಾಡುವ ದೇವರ ಪ್ರಾರ್ಥನೆ. ಶ್ರೀ ಪ್ರವೀಣ್ ಎಸ್ ಕುಂಪಲ ಪ್ರಾಸ್ತಾವಿಕವಾದ ಪಾತೆರೇರು. ಆದ್ಮೇಲೆ ನಮ್ಮ ದೇಶಕ್ಕೆ ಬತ್ತನಂಚಿನ, ಸಮಾಜಕ್ಕೆ ಬತ್ತನಂಚಿನ, ಈ ಜಗತ್ತಿಗೆ ಬತ್ತನಂಚಿನ ಮಾಮಲ್ಲ ಗಂಡಾಂಧಕಾರಿ ಕೊರೋನಾ ಮಹಾಮಾರಿದ ಒಂಜಿ ಸಂದರ್ಭಡು ಕರಿನ 77 ದಿನದಿಂಚಲ ಬಾಲಕೃಷ್ಣ ಮಂದಿರಡು ದೇವರಿಗೆ ನಿತ್ಯ ಪೂಜೆ ಮಾತನಾಡುತ್ತಿದ್ದು ಒವೇ ರೀತಿಯ ಸೇವೆ ನಡಪೊಂದಿಜ್ಜಾಂಡ್. ಇನಿ ಕಾನಕ ಸರ್ಕಾರದ ಆದೇಶದ ಪ್ರಕಾರ ದೇವಸ್ಥಾನಕ್ಕೆ ಇಜಿನ ಭಜನಾ ಮಂದಿರ, ದೇವಸ್ಥಾನ ಪೈಕಿ ಪೂರ ಸಾರ್ವಜನಿಕ ಪ್ರವೇಶಕ್ಕೆ ಇನ್ನಿರ್ದೊಕ್ಕ ಸಡಿಲಿಕೆ ಆತಂಡು. ಇನ್ನೆಲ್ಲ ಬಾಲಕೃಷ್ಣ ಮಂದಿರಡ್ಲ ಇನ್ನಿರ್ದ ಬೊಕ್ಕ ಇನಿ ಆರಂಭಿಕವಾದ ಮಾತ ಸದಸ್ಯರನಕಲ್ನ ಒಂಜಿ ಸೇರಿಗೇಡು ಇನಿ ಎಲ್ಲೆಲ್ಲದ ಒಂಜಿ ದೇವರಿಗೆ ಸೇವಾರೂಪವಾದ ಕೊರ್ಪುನ ದಿನ ಆರಂಭಿಕವಾದ ಎಂಕುಲು ಸೇವೆ ನಿನ್ನೆ ಆರಂಭ ಮಲ್ತದ. ಅಂಚನೆ ತೊಟ್ಟುಗು ಕರಿನ ಲಾಕ್ಡೌನ್ ಅಂಚಿನ ಸಂದರ್ಭಡು ಈ ಮಂದಿರ ನಿರಂತರವಾದ ಚಟುವಟಿಕೆ ಇತ್ತು. ಒಂಜಿ ಸಮಾಜದ ಕಟ್ಟಕಡೆದ ವ್ಯಕ್ತಿಗಳ ಒಂಜಿ ಆಹಾರ ಕಿಟ್ಟು ಕೊರ್ಪುನ ಐತ ವಿಸ್ತಾರವಾದ ಮಂದಿರದ ಅಧ್ಯಕ್ಷರು ಪಂಡರಿಲ್ಲೆರ್. ಇಂಚಿತ್ತಿ ಕಾರ್ಯಕ್ರಮ ಪೂರ ಅಟ್ಟಣೆ ಮಲ್ತದ್ದು ಸಮಾಜದ ಒಂಜಿ ಪ್ರೇರಕ ಶಕ್ತಿ ಆಗಿತ್ತು ಬಾಲಕೃಷ್ಣ ಮಂದಿರದ ಈ ವರ್ಷದ ಉತ್ಸವದ ಬಗ್ಗೆ ಒಂಜಷ್ಟು ವಿಚಾರ ವಿನಿಮಯ ಎಂಕುಲು ಸಮಾಜದ ದುಂಬುದಿಯರಲ್ಲ. ದುಂಬುಗು ಮಾತ ಈ ಮಂದಿರದ ಮಾತ ಪದಾಧಿಕಾರಿನಗ್ಲ, ಆಡಳಿತ ಮಂಡಲದ ಪದಾಧಿಕಾರಿನಗಳು ನಮ್ಮ ಈ ಒಂಜಿ ಸಭೆಟುಲ್ಲೆರ್. ಹೊಸ ಮಾಧ್ಯಮದ ಮೂಲಕ ಎಂಕುಲು ಈ ಒಂಜಿ ಮಂದಿರದ ವಿಷಯದಲ್ಲಿ ತೆರಿಪಾರಲ್ಲ. ಆಡಳಿತ ಸಮಿತಿ ಪದಾಧಿಕಾರಿಲು ರವೀಂದ್ರ ಕುಂಪಲ, ಸೋಮಶೇಖರ್ ಕೆ ಜಗತಾಪ್, ಪ್ರಕಾಶ್ ಕುಂಪಲ, ಚಂದ್ರಶೇಖರ್ ಬಿಜೆ, ಶಿವಾನಂದ ಟೈಲರ್, ಪ್ರವೀಣ್ ಕುಲಾಲ್, ಗಣೇಶ್ ಎಂ, ಚಂದ್ರಹಾಸ್ ಮೂರ್ಕಟ್ಟೆ, ಗಣೇಶ್ ಶಿಲ್ಪಿ, ಅಶೋಕ್ ಕೆ, ಚನಿಯ ನಾಯಕ್, ಮಾಧವ ಬಂಗೇರ, ವಿಶ್ವನಾಥ್ ಕುಲಾಲ್, ಸುಂದರ್ ಮೂರ್ಕಟ್ಟೆ, ವಿಕಾಸ್ ಕುಂಪಲ, ಹರೀಶ್ ಅಂಬ್ಲಮೊಗರು, ಮಹಿಳಾ ಪದಾಧಿಕಾರಿಲು ವಿನಯ ಪ್ರಭಾಕರ್, ಸುಶೀಲಾ ಕೆ, ರೇಖಾ ವೆಂಕಟೇಶ್, ಗಾಯತ್ರಿ ಜಯಚಂದ್ರ, ರತ್ನಾ ಶೆಟ್ಟಿ ಪಾಲ್ಪಡೆದು ಎಳ್ಳೆಣ್ಣೆ ಸಮರ್ಪಣೆ ಮಲ್ತೆರ್.